ir whole course mantane aina fees et book course da pudarenchina job 100% confirm ereg mata manpoli diploma IT mata mantrakle manpoliya ir part time job whole mantondullar ani vlog complete detail pan. Hello bandula, welcome back to my channel. Inchollar maatirla yaanu husharulle yanite ಊರುಡೆ ಉಲ್ಲೆ ದಾಗ್ ಊರುಡು ಬರ್ತದೆ ಊರುಗು ಬರ್ತದೆ ಹೈದರಾಬಾದ್ ಇರ್ದು ಮಾತನಿಕ್ಲೊಟ್ಟಿಗೆ ಯಾನು ಶೇರ್ ಮಾಡ್ತದೆ ಯಾನು ಬರ್ಪಣೆಗೆ ತುಂಬು ಜಿಂಜ ಯೋಚನೆ ಮಂತೆ ವರ್ಕ್ ಫ್ರಮ್ ಹೋಮ್ ಕೇಂಡ್ ಪಂಡಕ್ಲು ಕುರ್ಜಿರ್ ಅಂಚ ಲಾಸ್ಟ್ ಗೆ ದಾಲ ಒಂದು ಆಪ್ಷನ್ ಇದ್ದಂದೆ ರಿಸೈನ್ ಮಂತದ್ದು ಬರುಡಾಂಡ್ ಸೊ ಬರ್ತದ ಯಾನು ಆಲ್ಮೋಸ್ಟ್ ಇತ್ತೊಂದು 2 ರೌಂಡ್ ಬರ್ತದೆ ಅವು ಆಕ್ಚುಲಿ ಯಾನು ಕೋಡೆ ಮುರಣಿ ಮಾತ ಬ್ಲಾಗ್ ಪಾರ್ದಿತ್ತೆ ಒಂತೆ ಚೂರು ಪಿರವುದ ಬ್ಲಾಗ್ ಮಾತ ರೆಕಾರ್ಡ್ ಮಂತಿತ್ತೆ yank editing mantare time tikudicchande depane yana hospital admit aditte buka maada battadu kulone edit mantadu yan paadne itan husharulle itan battadu almost 2 round battande urugu battadu itenk job land actually full kushya unnundi yank gottittunde job aapunu nuudu job aapunu gottittunde IT de DevOps atana cloud field de ink job aapunu 100% ink trust ittene namitte ಯಾನ್ ಗೆಳತಿತ್ತೆ ಒಂಜಿ ಮುಂಚೆ ತಿಂಗಳು ಬೋರ್ಡ್ ಆಗುದ ಪಂಡ ಇಂಕ ಕಾನ್ಸೆಪ್ಟ್ ಕಂಪ್ಲೀಟ್ ಮಾಡತ್ ಪೋದಿತ್ತಿಲ್ಲ ತುಲ ಯಾನ್ ನೆನೆತಿತ್ತೆ ಅಂಚೆ ನೆನೆತಿತ್ತೆ ಅಂಡ್ ಅನ್ಎಕ್ಸ್ಪೆಕ್ಟೆಡ್ ಅದ ಇಂಕ ಇಂಟರ್ವ್ಯೂ ಶೆಡ್ಯೂಲ್ ಅಂಡ್ ಯಾನ್ ರಾತ್ರಿ ಪಗಲು ಕುಲ್ಲುದು ಓದುದು ಸಿಲೆಬಸ್ ನ ಕಂಪ್ಲೀಟ್ ಮಾಡ್ತದೆ ರಿವಿಷನ್ ಮಾಡ್ತದೆ ಇಂಟರ್ವ್ಯೂ ಕೊರಿಯ ಇಂಟರ್ವ್ಯೂ 2 ರೌಂಡ್ ಇತ್ತನೆ ಖಾಲಿ ಟೆಕ್ನಿಕಲ್ ರೌಂಡ್ HR ರೌಂಡ್ ಟೆಕ್ನಿಕಲ್ ರೌಂಡ್ ಕ್ಲಿಯರ್ ಅಂಡ್ HR ರೌಂಡ್ ಲ ಕ್ಲಿಯರ್ ಅದ ಇಂಕ ಆಫರ್ ಲೆಟರ್ ಬತ್ತಿದೆ ಕನ್ಫರ್ಮ್ ಆಗ್ತದೆ ಸೆಪ್ಟೆಂಬರ್ 2 ಫಸ್ಟ್ ವರ್ಕಿಂಗ್ ಡೇ ಐಕದು ಮ್ಯಾನ್ ಬ್ಯಾಂಗ್ಳೂರ್ಗೆ ಪೋಪೆ ಅಂಡ್ ಬ್ಯಾಂಗ್ಳೂರ್ದ ಕಂಪನಿ ಯಾನ ಮೈಕ್ರೋ ಡಿಗ್ರಿ ದಕ್ಕಲ್ದ ಬಂದಿತ್ತೆ ಲೇಟ್ ಆಡಲ್ಲ ಮಲ್ಲೇಜ್ ಎಂಕ ಹೈದರಾಬಾದ್ ಪುಣೆ ಅವಮಾತ ಬುರ್ಚಿ ಲೊಕೇಶನ್ ಫಸ್ಟ್ ಪ್ರಿಫರೆನ್ಸ್ ಕುಡ್ಲಾಡ್ ಇಜ್ಜಿಂದ ಆಯ್ಜಿಂದ ಬ್ಯಾಂಗ್ಳೂರು ಮ್ಯಾಪ್ ಮನ್ಪುಲೇಂದ್ ಸೊ ಅಂಚಾಕ್ಲ 10 ದಿನ ತುಳೈ ಮ್ಯಾಪ್ ಮಂತೇರು ಊರಿಗೆ ಬರ್ತದೆ ಇಂಕ್ ಇಂಟರ್ವ್ಯೂ ಶೆಡ್ಯೂಲ್ ಅದು ಕ್ಲಿಯರ್ ಲ್ಯಾಂಡ್ ಫುಲ್ ಖುಷಿ ಲ್ಯಾಂಡ್ ಇಂಕ್ ಟು ಬಿ ಫ್ರಾಂಕ್ ಅದ್ ಪಂಡ ಹೈದರಾಬಾದ್ ಇರ್ದು ಜಿಂಜ ಬೆಟರ್ ಒಂದು ಪನೋಲಿ ಹೈದರಾಬಾದ್ ಇರುತ್ತೆ ಬೆಟರ್ ಕಂಪನಿ ಬೆಟರ್ ಮಾತಾನಿತ್ಲ ಬೆಟರ್ ಅದುಂಡು ಸೊ ದೇವಿರ್ ಕೈ ಬುಡ್ಜೇರಿ ಹಾರ್ಡ್ ವರ್ಕ್ ಮಂತನೇಕ್ ಪರಿಶ್ರಮ ತಕ್ಕ ಫಲ ಇಂಕ್ ತಿಕ್ಕೊಂಡೆ ತುಲೆಂದೊಂಜಿ ಪ್ರೂಫ್ ನಿಖಿಲ್ ಆಯ್ತು ಅಂತ ಪಂಡ ಮಸ್ತ್ ಜನ ನಿಖಿಲ್ ಕೇಳೋದಿತ್ತಾರೆ ಆಯ್ತು ಅಂತ ಪಂಡ ಇರ್ ಓಲ್ ಕೋರ್ಸ್ ಮಂತನೆ ಐನ ಫೀಸ್ ಏತ್ ಬುಕ್ಕ ಕೋರ್ಸ್ ಪುದರೆಂಚಿನ ಜಾಬ್ 100% ಕನ್ಫರ್ಮ್ ಏರೆಗ್ ಮಾತ ಮನ್ಪೊಲಿ ಡಿಪ್ಲೊಮಾ IT ಮಾತ ಮಂತ್ರಕ್ಲೆ ಮನ್ಪೊಲಿಯ ಇರ್ ಪಾರ್ಟ್ ಟೈಮ್ ಜಾಬ್ ಓಲ್ ಮಂತೊಂದುಲ್ಲಾರು ಜಿಂಜ ಕ್ವಶನ್ಸ್ ನಿಖಿಲ್ ಕಾಮೆಂಟ್ ಬಾಕ್ಸ್ ಇನ್ಸ್ಟಾಗ್ರಾಮ್ ಮತ್ತೆ ಕೇಳೋದಿತ್ತಾರೆ ಯಾನಪ್ಪಾಗ ಪಂದಿತ್ತೆ ನಿಖಿಲ್ ಇನ್ಸ್ಟಾಗ್ರಾಮ್ ಕೆಲವೆಡೆ ಪಂಪೇನ್ ಯಾನು ಬ್ಲಾಗ್ ಡೀಟೇಲ್ ಅದು ಪಂಪೇಂದ್ ಸೊ ಯಾನ್ ಈ ಬ್ಲಾಗ್ ಕಂಪ್ಲೀಟ್ ಡೀಟೇಲ್ ಪಂಪೆ ಯಾನು ಓಲ್ ಪಾರ್ಟ್ ಟೈಮ್ ಜಾಬ್ ಮಂತೊಂದುಲ್ಲ ಕೋರ್ಸ್ ದಾಯ್ತಾ ಏರೆಗ್ ಮಾತ ಕೋರ್ಸ್ ಮನ್ಪೊಲಿ ಜಾಬ್ ಕನ್ಫರ್ಮ್ ಮಾತ ಡೀಟೇಲ್ ಪಂಪೆ ಪ್ಲೀಸ್ ಈ ಲಾಸ್ಟ್ ವಿಡಿಯೋ ಲಾಸ್ಟ್ ಮುಟ್ಟ ತುಲೆ ಬುಕ್ಕ ನಿಖಿಲ್ ಫ್ಯಾಮಿಲಿ ಡೇರ್ ಅನ್ನ ಜಾಬ್ ಟ್ರೈ ಮಂತೊಂದಿತ್ತರಿಂದ ಅಕ್ಲೊಟ್ಟಿಗೆಲ್ಲ ಶೇರ್ ಮನ್ಪೊಲಿ ಅಕ್ಲಿಗೆಲ್ಲ ಒಂದು ಡೆಫಿನೆಟ್ಲಿ ಹೆಲ್ಪ್ಫುಲ್ ಆದಿಪ್ಪುಂಡು ಈ ವಿಡಿಯೋ ಬುಕ್ಕ ಫಸ್ಟ್ ಏನ್ ಕೋರ್ಸ್ ದ ಡೀಟೇಲ್ ಪಂಪೆ ಕೋರ್ಸ್ ಉಂಡತೆ ಈ ಕೋರ್ಸ್ ಏರೆಗ್ಲ ಮನ್ಪೊಲಿ ಏರೆಗ್ಲ ಅಂತ ಪಂಡ ಡಿಗ್ರಿ ಆದಿಪ್ಪುಡು BCom MBA MCom ಅತ್ತನ MCA MSc BSc ITI ಡಿಪ್ಲೊಮೊ ITI ಗೊತ್ತಿಜೆ ಇಂಕ ಡಿಪ್ಲೊಮೊ ದಕ್ಲು ಮನ್ಪೊಲಿ ಬುಕ್ಕ ಡಿಗ್ರಿ ಆದಿತ್ತು ನಾನು ಬೇಸಿಕ್ ಡಿಗ್ರಿ ಆದಿತ್ತು ನಕ್ಲಿ ಈ ಕೋರ್ಸ್ ಮನ್ಪೊಲಿ ಬುಕ್ಕ ಡಿಗ್ರಿ ಐನಕ್ಲಿಗೆ BCom ಐನಕ್ಲಿಗೆ ಜಾಬ್ ಆಪುಂಡ ಇಜ್ಜ MBA ಐನಕ್ಲಿಗೆ ಜಾಬ್ ಆಪುಂಡ ಇಜ್ಜ ಅಂತ ನಿಕ್ಲೆ ಡೌಟ್ ಇತ್ತು ನಂದೆ ಎಂಕೆ MBA ಇಂಕ್ ಜಾಬ್ ಆತನ BCom MBA ಇಂಕ್ ಟೆಕ್ ದ ಬಗ್ಗೆ ದಾಲ ಐಡಿಯಾನೇ ಇಜ್ಜಂಡು ಪೈಥಾನ್ ಗೊತ್ತುಜಿ C ಗೊತ್ತುಜಿ C++ ಗೊತ್ತಿಜ್ಜಿ ದಾಲ ಐಡಿಯಾನೇ ಇಜ್ಜಿ PUC ಒಂತ ಚೂರು ಪ್ರೋಗ್ರಾಮಿಂಗ್ ಲ್ಯಾಂಗ್ವೇಜ್ ಒಂದ್ ಚೂರು ಅವಿತ್ತ ನೆನಪೇಜಿ PUC ದ ಅಪಗ ಇತ್ತು ಆತೆ ಅವು ಮುಂದೆ ಇಂಕ್ ಟೆಕ್ ದ ಬಗ್ಗೆ ದಾಲ ಗೊತ್ತಿಜ್ಜಾನು ಫ್ರಮ್ ಸ್ಕ್ರಾಚ್ ಏನ್ ಕಲ್ತದ ಡೆವಾಪ್ಸ್ ಇಂಜಿನಿಯರ್ ಆದ ಇಂಕ್ ಸೆಕೆಂಡ್ ಆಪರ್ಚುನಿಟಿ ತಿಕ್ಕಂಡು ಫಸ್ಟ್ ಇಂಟರ್ವ್ಯೂ ಫೈಲ್ ಆದ್ರೆ ಸೆಕೆಂಡ್ ಡೇಟ್ ಕ್ಲಿಯರ್ ಅದು ಹೈದರಾಬಾದ್ ಪೂಡಿ ಇಂಚ ಮಾತಾಂಡೆ ಹೆಲ್ತ್ ಇಶ್ಯೂ ಅದು ವಾಪಸ್ ಬರ್ತದೆ 10 days ದವಲ ಎಂಕ್ ಇಂಟರ್ವ್ಯೂ ಶೆಡ್ಯೂಲ್ ಅದು ಕ್ಲಿಯರ್ ಲಾಂಡ್ ಬ್ಯಾಂಗ್ಳೂರ್ ದ ಕಂಪನಿ ಸೊ ಈ ಕೋರ್ಸ್ ಏರ್ ಮಾತ ಮನ್ಪೊಲಿ ನೀ ಅನ್ಪಂಡೆ ಸೊ ನಿಖಿಲ್ ಮಿನಿ ಮನ್ಪುಗದ ಯೋಚನೆ ಮಂತೊಂತಾರ ಅಮ್ಮಸರ ಮನ್ಪೊಚ್ಚಿ ಅನ್ ಕಂಪ್ಲೀಟ್ ಆದ ಡೀಟೇಲ್ಸ್ ಮನ್ಪ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತುಲೆ ಬುಕ್ಕ ನಿಖಿಲ್ ಆಯ್ತು ಅಂದ್ರೆ ಡಿಸಿಷನ್ ದೇತೊನೆ ಯಾನ್ ಈ ಕೋರ್ಸ್ ಮಂತಿನ ಓಲೊಂದು ಪಂಡ ಕುಡ್ಲದನೆ ಒಂಜಿ ಕಂಪನಿ ಮೈಕ್ರೋ ಡಿಗ್ರಿ ಇಂದ ಅಕ್ಲ ಒಫಿಷಿಯಲ್ ಯೂಟ್ಯೂಬ್ ಚಾನಲ್ ಇನ್ಸ್ಟಾಗ್ರಾಮ್ ಪೇಜ್ ಮಾತ ಉಂಡು ನಿಖಿಲ್ ಚೆಕ್ ಮನ್ಪಲೆ ರಿವ್ಯೂಸ್ ಮಾತ ಸೊ ಯಾನ್ ಈ ಮೈಕ್ರೋ ಡಿಗ್ರಿ ಏನ ಕೋರ್ಸ್ ದ ಪುದರ್ದಾಯ್ತ ಅಂತ ಪಂಡ AWS ಅಂಡ್ DevOps ಅಂದ್ AWS ಬೇತೆ DevOps ಬೇತೆ ಸೊ AWS ಫಸ್ಟ್ ಕ್ಲಾಸ್ ಸ್ಟಾರ್ಟ್ ಆಪುಂಡು AWS ಏತ್ ಕ್ಲಾಸ್ ಇಪ್ಪುನೊಂದು ಪಂಡ ಒಂಜಿ ತಿಂಗಳು ಕ್ಲಾಸ್ ಮನ್ಪೇರಿ AWS ಸೊ AWS ಕ್ಲಾಸ್ ಕಂಪ್ಲೀಟ್ ಆಯೋಕ ನಿಕ್ಲೆಗ್ ಒಂಜಿ MCQ ದ
ಕಂಪ್ಲೀಟ್ ಮಾಡ್ಕೊಡ ಹಾಕೊಂಡು ನಿಕ್ಲ ಇನ್ನು ಕ್ಲಿಯರ್ ಮಾಡ್ಕೊಡ ಹಾಕೊಂಡು ಜಿಲ್ಲೆ ಟೆಸ್ಟ್ ದಲಕ ಮನ್ಪೇರು ನಿಕ್ಲಿಗೆ ದಾಯ್ತ ಕಲ್ಪದೇರು ಐಟ್ ಟೆಸ್ಟ್ ಮನ್ಪೇರು ನಿಕ್ಲಿಗೆ ನಾಲೆಜ್ ಬತ್ತಿಂದ ಇಜ್ಜ ಅಂದ್ರೆ ಸೊ ಆ ಟೆಸ್ಟ್ ನ ನಿಕ್ಲು ಕ್ಲಿಯರ್ ಮಂತ್ ನಿಕ್ಲಿಗೆ AWS ಸೊಲ್ಯೂಷನ್ ಆರ್ಕಿಟೆಕ್ಟ್ ಸರ್ಟಿಫಿಕೇಶನ್ ತಿಕ್ಕೊಂಡು ಒಂದು ಸರ್ಟಿಫಿಕೇಟ್ AWS ದಕ್ಕಲ್ನತ್ ಮೈಕ್ರೋ ಡಿಗ್ರಿ ದಕ್ಕನ ಸರ್ಟಿಫಿಕೇಟ್ ತಿಕ್ಕೊಂಡು ಒಂಜುವೇಳೆ ನಿಕ್ಲು ಫಸ್ಟ್ ಅಟೆಂಪ್ಟ್ ಕ್ಲಿಯರ್ ಆಯ್ಜಿನ ನಿಕ್ಲಿನ ಸರ್ಟಿಫಿಕೇಶನ್ ಬುಕ್ಕ ಪಿರ ಡಿಲೇ ಹಾಕೊಂಡು ನೆಕ್ಸ್ಟ್ ನಿಕ್ಲಿಗೆ ಟೆಸ್ಟ್ ಮನ್ಪೇರಿಯಪ್ಪ ಅಂತ ಚೂರು ಲೇಟ್ ಹಾಕೊಂಡು ಸೊ AWS ಸರ್ಟಿಫಿಕೇಶನ್ ಕಂಪ್ಲೀಟ್ ಮಂತರ್ನಾಂಡ ನೆಕ್ಸ್ಟ್ ನಿಕ್ಲೆಗ್ ಡೆವಾಪ್ಸ್ ಕ್ಲಾಸ್ ಸ್ಟಾರ್ಟ್ ಹಾಕೊಂಡು ಡೆವಾಪ್ಸ್ ಒಂಜರ ತಿಂಗಳು ಕ್ಲಾಸ್ ಇಪ್ಪುಂಡು ಸೊ ಡೆವಾಪ್ಸ್ ಕ್ಲಾಸ್ ಕಂಪ್ಲೀಟ್ ಆಯೋಕ ನಿಕ್ಲೆಗ್ ಡೆವಾಪ್ಸ್ ದ ಸರ್ಟಿಫಿಕೇಶನ್ ದ ಟೆಸ್ಟ್ ಇಪ್ಪುಂಡು ಆ ಟೆಸ್ಟ್ ಕಂಪ್ಲೀಟ್ ಮಂತರ್ನಾಂಡ ನಿಕ್ಲೆಗ್ ಡೆವಾಪ್ಸ್ ಇಂಜಿನಿಯರ್ ಸರ್ಟಿಫಿಕೇಶನ್ ತಿಕ್ಕೊಂಡು ಮೈಕ್ರೋ ಡಿಗ್ರಿ ದಕ್ಕನ ಸೊ ಆಫ್ಟರ್ ಕಂಪ್ಲೀಟಿಂಗ್ course both certification AWS solution architect and DevOps engineer so ಒಂದು ಕಂಪ್ಲೀಟ್ ಆವಡಂದ ಆಲ್ಮೋಸ್ಟ್ 1 ತಿಂಗಳು ಪ್ಲಸ್ 1 ತಿಂಗಳು 2 ತಿಂಗಳು ಅರೌಂಡ್ 3 ತಿಂಗಳು ಬೋರ್ಡ್ ಹಾಕೊಂಡು ನಿಕ್ಲೆ ಕೋರ್ಸ್ ಕಂಪ್ಲೀಟ್ ಆಯರೆ ಕೋರ್ಸ್ ಕಂಪ್ಲೀಟ್ ಆಯೋಕ ನಿಕ್ಲೆಗೆ 2 ಸರ್ಟಿಫಿಕೇಶನ್ ತಿಕ್ಕದ ಆಯೋಕ ನಿಕ್ಲೆ ಮೈಕ್ರೋ ಡಿಗ್ರಿ ದಕ್ಕಲ ಮಾಕ್ ಇಂಟರ್ವ್ಯೂನು ಕ್ಲಿಯರ್ ಮಾಡ್ಕೊಡ ಹಾಕೊಂಡು ಮೈಕ್ರೋ ಡಿಗ್ರಿ ದಕ್ಕಲ ಮಾಕ್ ಇಂಟರ್ವ್ಯೂ ಏನ್ ಚೇಪುಂಡು ಪಂಡ 3 ರೌಂಡ್ ಇಪ್ಪುಂಡು ಫಸ್ಟ್ ರೌಂಡ್ MCQ ಫಾರ್ ಎಕ್ಸಾಂಪಲ್ ಇತ್ತೊಂಜಿ ಇರುವ ಕ್ವಶನ್ ಕೊರ್ದು 20 ನಿಮಿಷ ಕೊರ್ದಿಪ್ಪುರ 20 ನಿಮಿಷ ನಿಕ್ಲೆ ಆಪ್ಷನ್ಸ್ ಇಪ್ಪುಂಡು ಕರೆಕ್ಟ್ ಆನ್ಸರ್ ಟಿಕ್ ಮನ್ಪೋಡು ಐಟ್ ನಿಕ್ಲೆ ಒಂಜಿ 15 ಇರ್ದು ಮಿತ್ತಿ ಏರಿಗೆ ಮಾತ ಬರ್ಪುಂಡು ಅಕ್ಲೆ ಸೆಕೆಂಡ್ ರೌಂಡ್ ಸೆಲೆಕ್ಟ್ ಅಂಚಾಕ್ಲೆ ಫಿಲ್ಟರ್ ಮನ್ಪೇರು MCQ ಥ್ರೂ ಸೊ ಫಸ್ಟ್ ರೌಂಡ್ ಕ್ಲಿಯರ್ ಆಯೋಕ ಸೆಕೆಂಡ್ ರೌಂಡ್ ಎಂಚಿನ ಪಂಡ ಪ್ರಾಕ್ಟಿಕಲ್ ಟೆಸ್ಟ್ ಇಪ್ಪುಂಡು ಪ್ರಾಕ್ಟಿಕಲ್ ಟೆಸ್ಟ್ ಒಂಜಿ 16 ಟಾಸ್ಕ್ ಇಪ್ಪುಂಡು ನಿಕ್ಲೆ ಪಂಡದ ಕೊರ್ನಾವೆ AWS DevOps ರಡ್ಡೆದಲ್ಲ ಟಾಸ್ಕ್ ಇಪ್ಪುಂಡು ಐಟ್ ನಿಕ್ಲೆ ಎನ್ಮ ಟಾಸ್ಕ್ ಮಂತದ ಐನ ಸ್ಕ್ರೀನ್ ಶಾಟ್ ದೆತ್ತದ ಔಟ್ಪುಟ್ ಸ್ಕ್ರೀನ್ ಶಾಟ್ ದೆತ್ತದ PDF ಮಂತದ ಮೇಲ್ ಮನ್ಪೋಡ ಹಾಕೊಂಡು ಮೈಕ್ರೋ ಡಿಗ್ರಿ ದಾಖಲೆಗ ನೆಕ್ಲ ಟೈಮ್ ಲಿಮಿಟ್ ಇಪ್ಪುಂಡು 2 ಗಂಟೆದಲ್ಲ ನಿಕ್ಲೆ ಕಂಪ್ಲೀಟ್ ಮನ್ಪೋಡ ಹಾಕೊಂಡು ಸೊ ಸೆಕೆಂಡ್ ರೌಂಡ್ ಕಂಪ್ಲೀಟ್ ಆಯೋಕ ನೆಕ್ಸ್ಟ್ ಥರ್ಡ್ ರೌಂಡ್ ದಾಯ್ತಾ ಅಂತ ಪಂಡ ಫೇಸ್ ಟು ಫೇಸ್ ಮಾಕ್ ಇಂಟರ್ವ್ಯೂ ಸೊ ಈ ಇಂಟರ್ವ್ಯೂನು ಮೈಕ್ರೋ ಡಿಗ್ರಿ ದಕ್ಲೆ ಕಂಡಕ್ಟ್ ಮಾಡ್ತಾನೆ ಮೈಕ್ರೋ ಡಿಗ್ರಿ ದ ಟ್ರೈನರ್ಸ್ ನ ಕ್ಲಿಪ್ ಇರತ್ತೆ ಅಕ್ಲಿ ಮಂತ್ಪೇರು ಫೇಸ್ ಟು ಫೇಸ್ ಮಾಕ್ ಇಂಟರ್ವ್ಯೂ ಆ ಇಂಟರ್ವ್ಯೂನು ನಿಕ್ಲಿ ಕ್ಲಿಯರ್ ಮಂತಾರನಾಡ ನಿಕ್ಲೆಗ್ ನಿಕ್ಲ ರೆಸ್ಯೂಮ್ ಉಪ್ಪುಣತೆ ರೆಸ್ಯೂಮ್ ಎಂಚ ಮನ್ಪೊಡು ಮಾತ ಮೈಕ್ರೋ ಡಿಗ್ರಿ ದಗಲ್ ಪಂತ್ ಕೊಡ್ಪೇರೆ ನಿಕ್ಲ ರೆಸ್ಯೂಮ್ ನಕ್ಲ ಅಕ್ಲ ಮೈಕ್ರೋ ಡಿಗ್ರಿ ದಕ್ನೊಟ್ಟಿಗೆ ಜಿಂಜ ಟೈ ಅಪ್ ಕಂಪನೀಸ್ ಮಾತೆ ಪುಂಡು ಸ್ಟಾರ್ಟ್ ಕಂಪನಿ ಮಾತ ಬ್ಯಾಂಗ್ಳೂರು ಕುಡ್ಲದ ಹೈದರಾಬಾದ ಪುಣೆದ ಡೆಲ್ಲಿದ ಮತ್ತ ಲೊಕೇಶನ್ ಇಪ್ಪುಂಡು ಚೆನ್ನೈ ಲೊಡ್ಡು ಲೊಕೇಶನ್ ಸೊ ಅವಳಿತ ನಂಚಿನ ಕಂಪನೀಸ್ ದಕ್ನೊಟ್ಟಿಗೆ ಮೆಕ್ಲೆಗೆ ಟೈ ಅಪ್ ಇಪ್ಪುಂಡು ಸೊ ಆ ಕಂಪನಿಗೆ ಏಪ ರಿಕ್ವೈರ್ಮೆಂಟ್ ಬರ್ಪುಂಡು ಆ ರಿಕ್ವೈರ್ಮೆಂಟ್ ಗೆ ನಿಕ್ಲ ರೆಸ್ಯೂಮ್ ಏಪ ಸೂಟ್ ಹಾಕೊಂಡು ಅಪಗ ನಿಕ್ಲ ರೆಸ್ಯೂಮ್ ನಕ್ಲೆಗೆ ಮ್ಯಾಪ್ ಮನ್ಪೇರು ಸೆಂಡ್ ಮನ್ಪೇರು ನಿಕ್ಲ ಒರಿಯಾನ ರೆಸ್ಯೂಮ್ ಮುಂದತ್ತ ಒಂಜಿ ಬ್ಯಾಚ್ ದಲಕ ಮಂತದ ಒಂಜಿ 10 ಜನತ ರೆಸ್ಯೂಮ್ ನಕ್ಲೆ ಆ ಕಂಪನಿ ಕಡಪುಡುವೇರು ಮ್ಯಾಪ್ ಮನ್ಪೇರು ಮ್ಯಾಪ್ ಮಂತ್ನ ನಮಕ್ ಮೇಲ್ ಬರ್ಪುಂಡು ಮ್ಯಾಪ್ ಆತರ ನಿಕ್ಲ ರೆಸ್ಯೂಮ್ ಮುಂದು ಸೊ ಮ್ಯಾಪ್ ಮಂತದ ಆಯೋಕ ನಿಕ್ಲೆಗೆ ಕಂಪನಿರ್ದು ಕಾಲ್ ಬರ್ಪುಂಡು ಕಂಪನಿರ್ದು ಕಾಲ್ ಬರ್ತದ ಅಕ್ಲೆ ಇಂಟರ್ವ್ಯೂ ಶೆಡ್ಯೂಲ್ ಮನ್ಪೇರು ಸೊ ಏತ್ ರೌಂಡ್ ಇಪ್ಪುಂಡು ಮಾತ ರಿಯಲ್ ಇಂಟರ್ವ್ಯೂ ಏತ್ ರೌಂಡ್ ಇಪ್ಪುಂಡು ಕಂಪನಿದ ಮಿತ್ತು ಡಿಪೆಂಡ್ ಎಂಕ್ ಫಸ್ಟ್ ರೌಂಡ್ ಪೋತುಂಡು ಸೆಕೆಂಡ್ ಇಂಟರ್ವ್ಯೂ ಹೈದರಾಬಾದ್ ದಟ್ 5 ರೌಂಡ್ ಇತ್ತು ಥರ್ಡ್ ದಟ್ ಖಾಲಿ 2 ರೌಂಡ್ ಇತ್ತು ಅಂಚ ಅವು ಡಿಪೆಂಡ್ಸ್ ಆದಿಪ್ಪುಂಡು ಕಂಪನಿ ದಕ್ಲ ಮಿತ್ತು ಡಿಪೆಂಡ್ ಏತ್ ರೌಂಡ್ ದಾಯ್ತ ಅಂತ ಪನಿರ ಆಪುಚಿ ಸೊ ಇಂದು ಅಕ್ಲ ಪ್ರೊಸೀಜರ್ ಅಕ್ಲ ಜಾಯಿನ್ ಆನಾಗ ಪಕ್ಕ 100% ಜಾಬ್ ಅಂತ ಪನ್ಪೇರು ಮೈಕ್ರೋ ಡಿಗ್ರಿ ತಕ್ಲು ಕಾಲ್ ಮಂತ್ ಎಂಕ್ವೈರಿ ಮನ್ಪನಾಗ ಮಾಕ್ ಇಂಟರ್ವ್ಯೂ ಕ್ಲಿಯರ್ ಆಗಿ ಕೂಡಲೇ ಜಾಬ್ ಅಂತ ಪನ್ಪೇರು ನಿಜವಾದ ಅಂಚೆ ಜಾಬ್ ಆಪುಂಡ ದಾಯ್ತ ಎನ್ನ ಹಾನೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಪನ್ಪೆ 100% ಕ್ಲಿಯರ್ ಆದ ದಾಯ್ತ ವಿಷಯ ಕ್ಲಿಯರ್ ಆದ ಪನ್ಪೆ ಬ್ಲಾಗ್ ಲಾಸ್ಟ್ ಮುಟ್ಟ ತೂಲೆ ಸೊ ಎನ್ನ ಎಕ್ಸ್ಪೀರಿಯನ್ಸ್ ಪನೋಡುಂದಾಂಡ ಟು ಬಿ ಫ್ರಾಂಕ್ ಟೀಚಿಂಗ್ 100 ಔಟ್ ಆಫ್ 100 ಕೊರೊಲಿ 100 ಕೊರೊಲಿ ದಾಯಕಂತ ಪನ್ನಡ ಇದು ಏತ್ ಸಲಲ ಡೌಟ್ ಕೇನೆ ಟ್ರೈನರ್ ನಕಲ್ಟ ಬೋತ್ AWS DevOps ಎಕ್ಸ್ಪ್ಲೇನ್ ಮನ್ಪೇರು ಸ್ಕ್ರಾಚ್ ಇರ್ದು ದಾಲ ಗೊತ್ತಿ ಜನಕ್ಲಿಗೆ ಡಿಪ್ಲೊಮಾ ದಕ್ಲಿಗೆ ಅರ್ಥ ಆವಡು ಅಂಚೆ ಎಕ್ಸ್ಪ್ಲೇನ್ ಮನ್ಪೇರು ಬುಕ್ಕಾಕ್ಲ ಮೇನ್ ಎಂಚಿನ ಪಂಡ ಪ್ರಿಫರೆನ್ಸ್ ಪಂಡ ಕನ್ನಡಡೆ ಎಕ್ಸ್ಪ್ಲೇನ್ ಮನ್ಪೇರು ಕನ್ನಡ ಇಂಗ್ಲಿಷ್ ಮೇನ್ ಒಂದು ಕನ್ನಡಗೆ ಫೋಕಸ್ ಮಾಡ್ತದೆ ಕನ್ನಡಡೆ ಎಕ್ಸ್ಪ್ಲೇನ್ ಮನ್ಪೇರು ಟೆಕ್ ಮಾತ ಬಟ್ ಇಂಟರ್ವ್ಯೂ ಇಂಗ್ಲಿಷ್ ಇಪ್ಪುಂಡು ಸೊ ಇಂಗ್ಲಿಷ್ ಬೋರ್ಡ್ ಹಾಕೊಂಡು ಇಂಟರ್ವ್ಯೂ ಕ್ಲಿಯರ್ ಆಯ್ರೆ ಬಟ್ ನಿಕ್ಲಿಗೆ ಅರ್ಥ ಸೋಕ ಅರ್ಥ ಆಪುಂಡು ಕನ್ನಡಡೆ AWS DevOps ಸೋಕ ಅರ್ಥ ಮನ್ಪೇರು ಏತ್ ಸಲ ಡೌಟ್ ಕೇಂದ್ರ ನಿಕ್ಲಿಗೆ ಎಕ್ಸ್ಪ್ಲೇನ್ ಮನ್ಪೇರು ಸೊ ಟೀಚಿಂಗ್ ಔಟ್ ಆಫ್ ಔಟ್ ಕೊರೊಲಿ ಬುಕ್ಕ ಪ್ಲೇಸ್ಮೆಂಟ್ ಹಿಡ್ದಾಯ್ತ ಅಂತ ಪಂಡ ಚೂರು ಡಿಲೇ ಆಪುಂಡು ಚೂರು ಜಾಸ್ತಿ ಡಿಲೇ ಆಪುಂಡು ದಯಪಂಡ ಮ್ಯಾಪ್ ಆವಡು ಮ್ಯಾಪ್ ಅದು ಕಾಲ್ ಬರೋಡು ಒಂಜುವೆಲ್ಲ ನಿಕ್ಲ ಮ್ಯಾಪ್ ಆನಾಗ ನಿಕ್ಲ ರೆಸ್ಯೂಮ್ ಶಾರ್ಟ್ ಲಿಸ್ಟ್ ಆಯ್ಚಿಂದ ಅವುಪುಂಡು ಬುಕ್ಕ ಪಿರೋರ ಮ್ಯಾಪ್ ಆವಡು ಅಂಚ ಟೈಮ್ ದೆತ್ತುಂಡು ಬುಕ್ಕ ನಿಕ್ಲ ಮಿತ್ಲ ಡಿಪೆಂಡ್ ನಿಕ್ಲ ಫಸ್ಟ್ ಗೆ ಮಾಕ್ ಇಂಟರ್ವ್ಯೂ ಕ್ಲಿಯರ್ ಮಂತಾರ್ನಾಂಡ್ ನೆಕ್ಸ್ಟ್ ಪಿರ ಮಾಕ್ ಇಂಟರ್ವ್ಯೂ 2 ವಾರ ಕರೀದು ತಿಂಗಳು 2 ಮಾಕ್ ಇಂಟರ್ವ್ಯೂ ಸೆಕೆಂಡ್ ಶನಿವಾರ 4ನೇ ಶನಿವಾರ ಸೊ ಆ 1 ತಿಂಗಳು 2 ಇಂಟರ್ವ್ಯೂ 2 ಕ್ಲಿಯರ್ ಆಯ್ಜಿಂದ 1 ತಿಂಗಳು ಕಂಪ್ಲೀಟ್ ಆದು ಪೋಂಡವೆ ಪಿರ ನೆಕ್ಸ್ಟ್ ಪಿರ 2 ವಾರ ಕಾಪುಡು ಆಪುಂಡು ಸೊ ಲೇಟ್ ಆಪುಂಡು 3 ತಿಂಗಳು ದತ್ತು ಎನ್ನ ಲೆಕ್ಕಡ್ 1 ವರ್ಷದೊಲೈ ನಿಕ್ಲ 100% ಕೊರಿಯರ್ ನಾಂಡ 100% ಜಾಬ್ ಆಪುಂಡೆ ಪಕ್ಕ ಆಪುಂಡು ಮೈಕ್ರೋ ಡಿಗ್ರಿ ದಕ್ಲ ಇಂಟರ್ವ್ಯೂ ದತ್ತು ಕೊಡ್ಪೇರು ಅದ ನಮಕ್ ಇಂಟರ್ವ್ಯೂ ಕ್ಲಿಯರ್ ಮನ್ಪೇರ ಆವೊಂದಿಜ್ಜಿ ಪಂಡ ಐನರ್ಥ ನಮಕ್ ಅರ್ಥ ಆತಿಜ್ಜಿ ಸೊ ನಮ್ಮ ಕಲ್ಪನ ಫಸ್ಟ್ ಬುಕ್ಕ ಜಾಬ್
ಜಾಬ್ ಆಪುಂಡೆ ಎಂ ಪನ್ನಲಕ್ಕನೆ 1 ವರ್ಷದೊಳಗೆ ಜಾಬ್ ಆಪುಂಡು ಯಾರನ್ನ ಜಾಯಿನ್ ಆಪರಂದಿತ್ತದ ಮೈಕ್ರೋ ಡಿಗ್ರಿ AWS DevOps ಫೀಸ್ ಏತನ್ ಪಂಪ ಐಕದುಂಬು ಏರ್ಲ ಪ್ಲೀಸ್ ಒಂಜಿ ರಿಕ್ವೆಸ್ಟ್ ಏರ್ಲ ಜಾಬ್ ನು ಬುಡೋಡೊಂದಿಜ್ಜಿ ಪಂಡ ಜಾಬ್ ಬುಡ್ದು ನೆಕ್ ಫೋಕಸ್ ಮಾಡ್ಕೊಡೊಂದಿಜ್ಜಿ ಎನ್ನಲಕ ಎಂಕೊಂಜಿ ಕಾನ್ಫಿಡೆನ್ಸ್ ಇತ್ತಂಡು ಜಾಬ್ ಆಪುಂಡು ಬುಕ್ ಎಂಕ್ ಇಜ್ಜತೆ ಡಿಪೆಂಡೆನ್ಸೀಸ್ ಇಜ್ಜತೆ ಫ್ಯಾಮಿಲಿ ಉಂಡು ಅಂಡ್ ಎಂಕ್ ವೈಫ್ ಜೋಕುಲು ಮಾತ ಇಜ್ಜತೆ ಅಂಚೆ ಒಂಜಿ ರಿಸ್ಕ್ ದೆತ್ತೊಂದು ಕೋರ್ಸ್ ಕಂಪ್ಲೀಟ್ ಆಯ್ಕ ಜಾಬ್ ನು ರಿಸೈನ್ ಮಂತದ್ದು ಫುಲ್ ಟೈಮ್ ನೆಕ್ಕೆ ಕೊರೊಂದಿತ್ತೆ ಅಂಚೆ ಎಂಕ್ 1 ವರ್ಷದೊಳಗೆ ಜಾಬ್ ಲಾಂಡ್ ಎಂಕ್ ಚೂರು ಡಿಲೇ ಅಂಡ್ ದಯಪಂಡ ಮಾಕ್ ಇಂಟರ್ವ್ಯೂ ಸೆಕೆಂಡ್ ಡೇಟ್ ಕ್ಲಿಯರ್ ಅಂಡ್ ಬುಕ್ಕ ಮ್ಯಾಪಿಂಗ್ ಅನಗೊಂತೆ ಡಿಲೇ ಅಂಡ್ ದಯಪಂಡ ಎನ್ನ IT ಬ್ಯಾಕ್ಗ್ರೌಂಡ್ ಆಗ್ತದೆ ಎನ್ನ ಎಕ್ಸ್ಪೀರಿಯನ್ಸ್ ನಾನ್ IT ಎಕ್ಸ್ಪೀರಿಯನ್ಸ್ ಬುಕ್ ಎನ್ ಎಜುಕೇಶನ್ ಲ ಕಂಪ್ಲೀಟ್ ಆದ ಡಿಫ್ರೆಂಟ್ ಅಂಚ ಒಂತೆ ಲೇಟ್ ಅಂಡ್ ಬುಕ್ IT ಇತ್ತು ನಕ್ಲೆಗೆ ಉಂಡತೆ ಬುಕ್ ಇಂಜಿನಿಯರಿಂಗ್ ಮಂತ್ ನಕ್ಲೆಗೆ ಮಾತ ನೆಟ್ ಫುಲ್ ನಾಲೆಜ್ ಸೋಕ ಅರ್ಥ ಆದಿತ್ತಿಂದ ಸ್ಕಿಲ್ ಇತ್ತಿರಂದ ಬೇಗನೆ ಜಾಬ್ ಆಪುಂಡು ಕೆಲವರಿಗೆ ಪಂಡ ಕೋರ್ಸ್ ಕಂಪ್ಲೀಟ್ ಆದ 4 ತಿಂಗೊಳ್ದುಲೈ ಜಾಬ್ ಆತನು ಕೋರ್ಸ್ ಓವರ್ ಆಲ್ ಆದ್ 4 ತಿಂಗೊಳ್ದುಲೈ ಜಾಬ್ ಆತನು ಕುಡ್ಲಡೆ ಜಾಬ್ ಆತನು ಕುಡ್ಲದರಿಗೆ ಎಂಕ್ಲ ಬ್ಯಾಚ್ ಅತ್ ಇರೊಂಜಿ ಬ್ಯಾಚ್ ದರೆಗ್ ಅರೆಗ್ ಕೋರ್ಸ್ ಕಂಪ್ಲೀಟ್ ಆಯ್ತು ಮಾಕ್ ಇಂಟರ್ವ್ಯೂ ಕ್ಲಿಯರ್ ಆದ್ 10 ಡೇಸ್ ದೊಳೈ ಜಾಬ್ ಲಾತಂಡ್ ಡೇಟಾ ಟೆಂಪ್ಲೇಟ್ ಸೊ IT ಇತ್ತಿನಕ್ಲೆಗೆ ಜಂಪ್ ಆಯರೆ ಒಂದು ಬೆಸ್ಟ್ ಆಪರ್ಚುನಿಟಿ ಬುಕ ಇಂಜಿನಿಯರಿಂಗ್ ಪೂರ ಕಲ್ತನಕ್ಲೆಗ್ಲ ಈಸಿಲಿ ಜಾಬ್ ಆಪುಂಡು ನಾನ್ IT ದಕ್ಲೆಗ್ಲ ಜಾಬ್ ಆಪುಂಡು ಅಂಡ್ ಒಂತೆ ಡಿಲೇ ಆಪುಂಡು ಜಾಬ್ ನ ರಿಸೈನ್ ಪಾಡ್ದು ನೆಕ್ ಕಲ್ಪೊಡು ಇಜ್ಜಿದೆ ಪಂಡ ಬುಕಂದು ಕ್ಲಾಸ್ ಲಾತೆ ರಡ್ ಶಿಫ್ಟ್ ಇಪ್ಪುಂಡು ರಡ್ ಬ್ಯಾಚ್ ಇಪ್ಪುಂಡು ಫಸ್ಟ್ ಬ್ಯಾಚ್ ಮಾರ್ನಿಂಗ್ 7 ಹಿಡ್ದು 9 ಗಂಟೆ ಮುಟ್ಟೆ ಇಪ್ಪುಂಡು ಮಾರ್ನಿಂಗ್ ಬ್ಯಾಚ್ ಅತ್ತನ ನೈಟ್ ಬ್ಯಾಚ್ ಇಪ್ಪುಂಡು ರಾತ್ರಿ 8 ಗಂಟೆ 9 ಗಂಟೆ ಮುಟ್ಟ ಅವೆಲ್ಲ ಒಂಜಿ ಬ್ಯಾಚ್ ನಮಕ್ ಜಾಯಿನ್ ಆವಲಿ ಇದು ರಿಯಾಲಿಟಿ ಸೊ ನಿಖಲ್ IT ಡೇ ಇತ್ತಾರಂದ IT ಡೇ ಜಂಪ್ ಅವಳಿ ಬೆಸ್ಟ್ ಬುಕ್ಕ ನಿಖಲ್ ನಾನ್ IT ಆದ ಡಿಪ್ಲೊಮೊ BCom ಅಕ್ಲೆಗ್ಲ ಮನ್ಪೊಲಿ ಟೈಮ್ ದೆತೊಂಡು ಬುಕ್ಕ ಎಂಕ್ಲ ಮಿತ್ತೆ ಡಿಪೆಂಡ್ ನಮ್ಮ ಬಂಗ ಬತ್ತಂಡ ಜಾಬ್ ಆಪುಂಡೆ ಬುಕ್ಕ ನಮ್ಮ ಕೋರ್ಸ್ ಕಂಪ್ಲೀಟ್ ಆಪುಂಡತೆ ನಮ್ಮಲ್ಲ ಲಿಂಕ್ಡ್ಇನ್ ನೌಕ್ರಿಡ್ ಮತ್ತೆ ಟ್ರೈ ಮಂತ್ ಒಂದಿಪ್ಪುಡು ಅಂಡ್ ನಮಕ್ ಎಕ್ಸ್ಪೀರಿಯನ್ಸ್ ಆಯ್ನತ್ ನಮಕ್ ನಾಲೆಜ್ ತಿಕ್ಕೊಂಡು ಇಂಟರ್ವ್ಯೂ ಕೊರ್ನಾತ ನಮಗ್ ಗೊತ್ತಾಪುಂಡು ಇಂಚ ಇಂಟರ್ವ್ಯೂ ಇಪ್ಪುಂಡು ಮೈಕ್ರೋ ಡಿಗ್ರಿ ದಕಲ ಮ್ಯಾಪ್ ಮಂತ್ ಒಂದಿಪ್ಪುರೆ ಐನೊಟ್ಟಿಗೆ ನಮ್ಮಲ್ಲ ಟ್ರೈ ಮಂತ್ ಒಂದಿಪ್ಪುಡು ನಮ್ಮ ಸೈಟ್ ಬುಕ್ಕ ನಮ್ಮ ಫಾಲೋ ಅಪ್ ಮಂತ್ ಒಂದಿಪ್ಪುಡು ಕಾಲ್ ಮಂತ್ ಎಂಕ್ವೈರಿ ಮಂತ್ ಒಂದಿಪ್ಪುಡು ಮ್ಯಾಪ್ ಮಂತ್ ದರತೆ ದಾಯ್ತಾಂಡೆ ಕಂಪನಿ ಎಂಕ್ವೈರಿ ಮಂತ್ ಒಂದಿಪ್ಪುಡು ಕೇನೊಂದಿಪ್ಪುಡು HR ಮತ್ತ ಅಂಚ ನಮ್ಮ ಕರೆಕ್ಟ್ ಆದ ಫಾಲೋ ಅಪ್ ಮಂತ್ ಒಂದಿತ್ತಂಡ ಡೆಫಿನೆಟ್ಲಿ ನಮಕ್ 1 ವರ್ಷದಲ್ಲಿ ನಮಕ್ ನಾಲೆಜ್ ಲ ಇತ್ತನಂದ ಸ್ಕಿಲ್ ಇತ್ತನಂದ ಡೆಫಿನೆಟ್ಲಿ ಜಾಬ್ ಆಪುಂಡು ಇಂದೀತೆನ್ನ ಹಾನೆಸ್ಟ್ ಎಕ್ಸ್ಪೀರಿಯನ್ಸ್ ದಾಯ್ತ ಎನ್ನ ಎಕ್ಸ್ಪೀರಿಯನ್ಸ್ ಇತ್ತನ ರಿಯಾಲಿಟಿ ಐನ್ ಕ್ಲಿಯರ್ ಆದ ನಿಖಲೊಟ್ಟಿಗೆ ಶೇರ್ ಮಾಡ್ತೆ ಸೊ ಯಾನ್ ಪನ್ನಲಕ್ಕನೆ ನಿಕ್ಲ ಕೆಲ್ಸಕ್ಕೆ ರಿಸೈನ್ ಪಾಡ್ದು ಕೋರ್ಸ್ ಮಾಡ್ಕೊಡು ಇಜ್ಜಿ ನಿಕ್ಲೆಗೆ ಮಾರ್ನಿಂಗ್ ಹತ್ರ ನೈಟ್ ಬ್ಯಾಚ್ಗೆ ಜಾಯಿನ್ ಆವಲಿ ಬುಕಂದು ಕ್ಲಾಸ್ ಆನ್ಲೈನ್ ಇಪ್ಪುನ ಇರ್ದಾರ ಇಲ್ಲದೆ ಕ್ಲಾಸ್ಗೆ ಜಾಯಿನ್ ಆವಲಿ ಲ್ಯಾಪ್ಟಾಪ್ ಒಂಜಿ ಬೋರ್ಡು ಲ್ಯಾಪ್ಟಾಪ್ ನಿಕ್ಲೆಗೆ ಪ್ರಾಕ್ಟೀಸ್ ಮಾತ ಮಾಡ್ಪೆರಿಪ್ಪುನು ಡೆಮೋ ಮಾತ ಇಪ್ಪುನು ಸೊ ಲ್ಯಾಪ್ಟಾಪ್ ಈಸ್ ಕಂಪಲ್ಸರಿ ಸೊ ಲ್ಯಾಪ್ಟಾಪ್ ನಿಕ್ಲೆ ಕ್ಲಾಸ್ಗೆ ಜಾಯಿನ್ ಆವಲಿ ಮಾರ್ನಿಂಗ್ ಬ್ಯಾಚ್ ಹತ್ರ ನೈಟ್ ಬ್ಯಾಚ್ ಇಂಟರ್ನೆಟ್ ಒಂಜಿ ಫಾಸ್ಟ್ ಬೋರ್ಡ್ ಆಪುಂಡು ದಾಪಂಡ ನೆಟ್ವರ್ಕ್ ಸ್ಟಕ್ ಅಂದ ನಿಕ್ಲೆಗೆ ಕ್ಲಾಸ್ ಕೇಂದ್ರ ಆಪುಚಿ ಕ್ಲಾಸ್ ದ ರೆಕಾರ್ಡಿಂಗ್ ಲಾಕ್ ನಿಕ್ಲೆಗೆ ಪ್ರೊವೈಡ್ ಮಾಡ್ತಾರೆ ನೆಕ್ಸ್ಟ್ ಡೇ ನಿಕ್ಲೆ ಕ್ಲಾಸ್ಗೆ ಜಾಯಿನ್ ಆರೇಜಿನ ರೆಕಾರ್ಡಿಂಗ್ ತೂದ್ಲ ಕಲ್ಪೋಲಿ ಫುಲ್ ಫ್ಲೆಕ್ಸಿಬಲ್ ಉಂಡು ಮೈಕ್ರೋ ಡಿಗ್ರಿ ಬುಕ ಮೈಕ್ರೋ ಡಿಗ್ರಿ ಉಂಡತೆ AWS DevOps ರಡ್ ಟೈಪ್ ದ ಕೋರ್ಸ್ ಉಂಡು ಒಂಜಿ ಸ್ಟ್ಯಾಂಡರ್ಡ್ ಬ್ಯಾಚ್ ಇಂದ ಪಿರೊಂಜಿ ಲೈವ್ ಬ್ಯಾಚ್ ಇಂದ ಸ್ಟ್ಯಾಂಡರ್ಡ್ ಬ್ಯಾಚ್ ದಾಯ್ತ ಅಂತ ಪಂಡ ಐಕ ಫೀಸ್ ಕಮ್ಮಿ ಇಪ್ಪುಂಡು ಬುಕ ಸ್ಟ್ಯಾಂಡರ್ಡ್ ಬ್ಯಾಚ್ ಡೌಟ್ ಸಾಲ್ವಿಂಗ್ ಸೆಷನ್ ಒಂದು ಇಪ್ಪುಂಡು ನಿಕ್ಲೆ ಕ್ಲಾಸ್ ಸ್ಟಾರ್ಟ್ ಅಪ್ ನಿಕ್ ದುಂಬು ಡೌಟ್ ಸಾಲ್ವಿಂಗ್ ಸಪರೇಟ್ ಒಂಜಿ ಸೆಷನ್ ಇಪ್ಪುಂಡು ಐಟ್ ನಿಕ್ಲೆ ದುಂಬುದ ಕ್ಲಾಸ್ ದ ಪಿರವುದ ದಿನದ ಕ್ಲಾಸ್ ದ ದಾಯ್ತ ಡೌಟ್ ಇತ್ನಲ್ಲ ಡಿಸ್ಕಸ್ ಮಾಡ್ಕೊಳ್ಳಿ ಬಟ್ ಸ್ಕ್ರೀನ್ ಶೇರ್ ಮಂತದ ಬೋಡ್ತನ ಎಕ್ಸ್ಪ್ಲೈನ್ ಮಾಡ್ಪೇರೆ ನಿಕ್ಲೆ ಏಪ ದಾಲ ಡೌಟ್ ಇಜ್ಜಿ ಲಾಸ್ಟ್ ಕ್ಲಾಸ್ ದಾಲ ಡೌಟ್ ಇಜ್ಜಿ ಅಪಗ ಟ್ರೈನರ್ ಜಾಯಿನ್ ಆದ ಟ್ರೈನರ್ ಎಕ್ಸ್ಪ್ಲೈನ್ ಮಾಡ್ಪೇರೆ ಟ್ರೈನರ್ ಎಕ್ಸ್ಪ್ಲೈನ್ ಮಂತೊಂದಿಪ್ಪುನಾಗ ನಿಕ್ಲೆಗ್ ಡೌಟ್ ಕೇಂದ್ರ ಆಪುಜಿ ಡೌಟ್ ಸಾಲ್ವಿಂಗ್ ಸೆಷನ್ ಮಾತ್ರ ನಿಕ್ಲೆಗ್ ಡೌಟ್ ಕೇಂದ್ರ ಆಪುನೆ ಸೊ ನೆಕ್ ಫೀಸ್ ಎಲ್ಲ ಕಮ್ಮಿ ಇಪ್ಪುಡು ಸ್ಟ್ಯಾಂಡರ್ಡ್ ಬ್ಯಾಚ್ ಪಂಡೊಂದು ಬುಕ ಲೈವ್ ಬ್ಯಾಚ್ ಪಂಡದಾಯ್ತ ಅನ್ಪಂಡ ಲೈವ್ ಬ್ಯಾಚ್ ಡೌಟ್ ಸಾಲ್ವಿಂಗ್ ಸೆಷನ್ ಇಪ್ಪುಜಿ ಡೈರೆಕ್ಟ್ ಆದ ಟ್ರೈನರ್ ನಕ್ಲೆ ಜಾಯಿನ್ ಆಪೇರೆ ಟ್ರೈನರ್ ನಕ್ಲ್ದ ಎಕ್ಸ್ಪ್ಲೇನ್ ಮಂತೊಂದಿಪ್ಪುನ ನಿಕ್ಲೆದ ನಟುಟು ದಾಲ ಡೌಟ್ ಬರ್ತನ ನಿಕ್ಲೆಗ್ ಅಪಗ ನೆಕ್ಕೇನೊಲಿ ಲೈವ್ ಬ್ಯಾಚ್ ಇಂಚ ಸ್ಟ್ಯಾಂಡರ್ಡ್ ಬ್ಯಾಚ್ ಡೌಟ್ ಸಾಲ್ವಿಂಗ್ ಸೆಷನ್ ಮಾತ್ರ ಡೌಟ್ ಕೇಂದ್ರ ಆಪುನೆ ಡೌಟ್ ಸಾಲ್ವಿಂಗ್ ಸೆಷನ್ ಟೆಕ್ನಿಕಲ್ ಅಸಿಸ್ಟೆನ್ಸ್ ಆದ ಒಂದು ಪರ್ಸನ್ ಇಪ್ಪೇರೆ ಅಕ್ಲ್ದಾರೆ ನಿಕ್ಲ್ ಡೌಟ್ ಕೇನೊಲಿ ಸ್ಟ್ಯಾಂಡರ್ಡ್ ಬ್ಯಾಚ್ ಸೊ ನಿಕ್ಲ್ ಜಾಯಿನ್ ಅವರ ಇಂಟ್ರೆಸ್ಟ್ ಇತ್ತಂಡ ಅದ್ರ ನಿಕ್ಲೆ ದಾಲ ಡೌಟ್ ಇತ್ತಂಡ ಹೆಚ್ಚಿನ ಜಾಸ್ತಿ ಇನ್ಫಾರ್ಮೇಶನ್ ಬೋರ್ಡ್ ಇತ್ತಂಡ ನಿಕ್ಲ ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬುಕ್ ಕಮೆಂಟ್ ದ ಫಸ್ಟ್ ಕಮೆಂಟ್ ಗೂಗಲ್ ಫಾರ್ಮ್ ದ ಲಿಂಕ್ ಕೊರ್ದಿ ಐಕ್ ಕ್ಲಿಕ್ ಮಂತದ ನಿಕ್ಲ ಪುದರ್ ಮೇಲ್ ID ಮೊಬೈಲ್ ನಂಬರ್ ಬುಕ್ಕ ನಿಕ್ಲ ದಾಯ್ತ ಕಲ್ತದ ಒಂಜಿ ಫಿಲ್ ಮಂತದ ಸಬ್ಮಿಟ್ ಮಂತ ಬುಡ್ಲೆ ನಿಕ್ಲೆಗ್ ಮೈಕ್ರೋ ಡಿಗ್ರಿ ದಕ್ಲೆ ಕಾಲ್ ಮಂತ್ಪೇರ್
ಅಕ್ಲೆ ಕಾಲ್ ಮಂತಿದ್ ನಿಕ್ಲ ಅಕ್ಲ ಡೌಟ್ ಕೇನೊಲಿ ದಾರ್ತ ಡೌಟ್ ಇತ್ತ ಕೇನೊಲಿ ಯಾನ್ ಪನ್ನ ಇನ್ಫಾರ್ಮೇಶನ್ ಪಿರೋರ ವೆರಿಫೈ ಮಂತೊಲ್ನೆ ಬುಕ ನಿಕ್ಲ ಕುಡ್ಲಾಡ್ ಕೈತಲೆ ಇತ್ತರಿಂದ ಅವ್ರ ಆಫೀಸಿಗೆ ಪೋದು ಮಾತ ಇನ್ಫಾರ್ಮೇಶನ್ ದೆತೊನೊಲಿ ಅಂಡ್ ನಿಕ್ಲೆ ಚೂರಾಲ ಇಂಟ್ರೆಸ್ಟ್ ಇತ್ತನ ಜಾಯಿನ್ ಅಪ್ಪರ್ ಇತ್ತನ ಗೂಗಲ್ ಫಾರ್ಮ್ ಫಿಲ್ ಮಂತ್ಲೆ ಬುಕ ನಿಕ್ಲ ಕೋರ್ಸ್ ಗೆ ಜಾಯಿನ್ ಆಯರಿಂದ ನಿಕ್ಲ ಗೂಗಲ್ ಫಾರ್ಮ್ ಫಿಲ್ ಮಂತನ ಮೇಲ್ ಐಡಿ ಇಂಕ ತಿಕ್ಕೊಂಡು ಸೊ ನಿಕ್ಲ ಮೇಲ್ ಐಡಿಗೆ ಏನ ನೋಟ್ಸ್ ಬುಕ್ಕ ಇಂಟರ್ವ್ಯೂ ಕ್ವಶನ್ಸ್ AWS ದ ನೋಟ್ಸ್ ಡೆವಾಪ್ಸ್ ದ ನೋಟ್ಸ್ ಮಾತೆಲ್ಲ ಶೇರ್ ಮಂತು ಬಿಡ್ತೆ ನಿಕ್ಲೆಗೆ ಹೆಲ್ಪ್ ಹಾಕೊಂಡು ಬುಕ್ಕ ಜಾಯಿನ್ ಅಪ್ಪರ್ನ ಫಿಲ್ ಮಂತು ಬಿಟ್ಲೆ ಆತೆ ಬುಕ್ಕ ನಿಕ್ಲ ಪಾರ್ಟ್ ಟೈಮ್ ಜಾಬ್ ದ ಬಗ್ಗೆ ಏನಂತಾರೆ ಎಂಕ್ಲೆಲ್ಲ ಪಾರ್ಟ್ ಟೈಮ್ ಜಾಬ್ ಮನ್ಪೊಲಿ ಇರುವೋಲ್ ಪಾರ್ಟ್ ಟೈಮ್ ಜಾಬ್ ಮಂತೊಂದಿಪ್ಪನೆ ಅಂದ್ರೆ ಯಾರು ಮೈಕ್ರೋ ಡಿಗ್ರಿ ಪಾರ್ಟ್ ಟೈಮ್ ಜಾಬ್ ಮಂತೊಂದಿಲ್ಲ ನೈಟ್ ಬ್ಯಾಚ್ ಗೆ ಟೆಕ್ನಿಕಲ್ ಅಸಿಸ್ಟೆನ್ಸ್ ಪಂಡತೆ ಡೌಟ್ ಸಾಲ್ವಿಂಗ್ ಸೆಷನ್ ಅವ್ ಯಾನೆ ಮಂತೊಂದಿಪ್ಪನೆ ಟೆಕ್ನಿಕಲ್ ಅಸಿಸ್ಟೆನ್ಸ್ ಆದ ಸ್ಟ್ಯಾಂಡರ್ಡ್ ಬ್ಯಾಚ್ ಗೆ ಸೊ ನಿಕ್ಲ ಸ್ಟ್ಯಾಂಡರ್ಡ್ ಬ್ಯಾಚ್ ಗೆ ಸೇರಿಯಾರ್ನಂటే ಎನ್ನ ಬ್ಯಾಚ್ ಗೆ ಸೇರ್ಲೆ ಎನ್ನ ಬ್ಯಾಚ್ ಗೆ ಸೇರುಡು ನಂದ ನಿಕ್ಲ ಮೈಕ್ರೋ ಡಿಗ್ರಿ ದಕ್ಲ ಕಾಲ್ ಮಾಡ್ಬೇಕು ಅಕಲ್ದ ಪನ್ಲೆ ಚಿತ್ತರಂಜನ್ ಆರ್ನ ಬ್ಯಾಚ್ ಗೆ ಪಾಡ್ಲೆ ಸೊ ಅಕ್ಲೆ ನಿಕ್ಲೇನ್ ಎನ್ನ ಬ್ಯಾಚ್ ಗೆ ಪಾಡ್ವೇರು ಎಂಡರ ನಿಕ್ಲೆ ದಾಯ್ತ ಡೌಟ್ಸ್ ಇತ್ತನಲ್ಲ ಕೇನೊಲಿ ಯಾನ್ ಬೋರ್ಡ್ ನಿಕ್ಲಿಗೆ ಸ್ಕ್ರೀನ್ ಶೇರ್ ಮಂತದಲ್ಲ ಎಕ್ಸ್ಪ್ಲೇನ್ ಮಾಡ್ಪೆ ಬುಕ್ಕ ಲೈವ್ ಬ್ಯಾಚ್ ಗೆ ಸೇರ್ಲ ಲೈವ್ ಬ್ಯಾಚ್ ಗೆ ಸೇರ್ಲಿ ನಿಕ್ಲ ಡಿಸ್ಕಸ್ ಮಾಡ್ಪ್ಲೆ ಮೈಕ್ರೋ ಡಿಗ್ರಿ ದಕ್ಕಲ್ದ ಓ ಬೆಟರ್ ದಾಯ್ತ ಡಿಫರೆನ್ಸ್ ಮಾತ ಡಿಸ್ಕಸ್ ಮಂತದ್ದು ಫೀಸ್ ನ ಕನ್ಸಿಡರ್ ಮಂತದ್ದು ಓ ಬೆಟರ್ ನಿಕ್ಲಿಗೆ ಆ ಕೋರ್ಸ್ ಗೆ ಜಾಯಿನ್ ಆಲೆ ಸ್ಟ್ಯಾಂಡರ್ಡ್ ಬ್ಯಾಚ್ ಗೆ ಜಾಯಿನ್ ಆಪರ್ನಂಡ ಎನ್ನ ಬ್ಯಾಚ್ ಗೆ ಜಾಯಿನ್ ಆಲೆ ಇನ್ನೊಂದು ರಿಕ್ವೆಸ್ಟ್ ಬುಕ್ಕ ಗೂಗಲ್ ಫಾರ್ಮ್ ಫಿಲ್ ಮಂತ್ಲೆ ನೋಟ್ಸ್ ಮಾತ ಶೇರ್ ಮಾಡ್ಪೆ ನಿಕ್ಲಿ ಕ್ಲಾಸ್ ಗೆ ಜಾಯಿನ್ ಆಗಿ ಕೂಡ್ಲೆ ಕೋರ್ಸ್ ಗೆ ಜಾಯಿನ್ ಆಗಿ ಕೂಡ್ಲೆ ನಿಕ್ಲ ನೋಟ್ಸ್ ಎನ್ನ ನೋಟ್ಸ್ ಸ್ಟಡಿ ಮೆಟೀರಿಯಲ್ ಮಾತ ಶೇರ್ ಮಂತ್ ಬಿಡ್ಪೆ ಸೊ ಈತ ಇನ್ಫಾರ್ಮೇಶನ್ ಪಾಡೊಂದಿತ್ತನೆ ನೈಟ್ ಬ್ಯಾಚ್ ಗೆ ಟೆಕ್ನಿಕಲ್ ಅಸಿಸ್ಟೆನ್ಸ್ ಆದ್ ಮಂತೊಂದಿಪ್ಪನೆ ಐ ನಾನು ಬ್ಯಾಂಗ್ಳೂರು ಪೋಯಕಲ್ಲ ಕಂಟಿನ್ಯೂ ಮಾಡ್ಪೆ ಬಿಕಾಸ್ ಎಂಕಲ ಹೆಲ್ಪ್ ಆಪುಂಡು ಸ್ಟೂಡೆಂಟ್ಸ್ ನಕ್ಲೆಗ್ಲ ಹೆಲ್ಪ್ ಮಂತಲ ಕಲಾಪುಂಡು ಅಂಚ ನಾನು ಈ ವ್ಲಾಗ್ ನೀಡಿಗೆ ಎಂಡ್ ಮಾಡ್ಪೆ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ ಬಾಯ್